ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 22/1/23. ಬೊಳ್ಪುದ ಮುರಳಿ ಓಂ ಶಾಂತಿ ಅವ್ಯಕ್ತ ಬಾಪ್ತಾದ ರಿವೈಸ್ 25/11/23. ಮಧುಬನ ಸಹಜ ಸಿದ್ಧಿ ಪ್ರಾಪ್ತಿ ಮಲ್ಪೆರೆಗೋಸ್ಕರ ಜ್ಞಾನ ಸ್ವರೂಪ ಪ್ರಯೋಗಿ ಆತ್ಮಾಲೆ. ಇನಿ ಜ್ಞಾನದಾತ ವರದಾತ ತಮ್ಮ ಜ್ಞಾನಿ ಆತ್ಮಲೆನು ಯೋಗಿ ಆತ್ಮ ಜೋಕ್ಲೆನು ತೂವೊಂದುಲ್ಲೆರು. ಪ್ರತ್ಯುಂಜಿ ಬಾಲೆ ಜ್ಞಾನ ಸ್ವರೂಪ ಅಂಚನೆ ಯೋಗಯುಕ್ತಿರು ಓಡೆಮುಟ್ಟ ಆದುಲ್ಲರು. ಜ್ಞಾನನು ಕೇಂದ್ರೆಗ್ ಅಂಚನೆ ತೆರಿಪೇರಿಗೆ ನಿಮಿತ್ತಾದುಲ್ಲರ. ಅತ್ತಂಡ ಜ್ಞಾನ ಸ್ವರೂಪಾದುಲ್ಲರ. ಸಮಯ ಪ್ರಮಾಣ ಯೋಗನು ಜೋಡಿಸುವನಂಚಿನಕ್ಲಾದುಲ್ಲರ. ಅತ್ತಂಡ ಸದಾ ಯೋಗಿ ಜೀವನ ಅರ್ಥಾತ್ ಪ್ರತಿ ಕರ್ಮಡು ಯೋಗಯುಕ್ತ ಯುಕ್ತಿಯುಕ್ತ ಸ್ವತಃ ಅತ್ತಂಡ ಸದಾ ಕಾಲದ ಯೋಗಿಯಾವನುಲ್ಲರ. ಒವ್ವೆ ಬ್ರಾಹ್ಮಣ ಆತ್ಮನು ಏರಾಂಡಲ ಕೇನ್ವೆರು ಜ್ಞಾನಿ ಅಂಚನೆ ಯೋಗಿ ಆದುಲ್ಲರಂದಿತ್ತಂಡ ಎಂಚಿನ ಪನ್ಪರು. ಮಾತೆರ್ಲ ಜ್ಞಾನಿ ಅಂಚನೆ ಯೋಗಿ ಆದುಲ್ಲರತ್ತೆ. ಜ್ಞಾನ ಸ್ವರೂಪಾಪುನ ಅರ್ಥಾತ್ ಪ್ರತಿ ಸಂಕಲ್ಪ ಪಾತೆರ ಅಂಚನೆ ಕರ್ಮ ಸಮರ್ಥವಾದುಪ್ಪುಂಡೆ ವ್ಯರ್ಥ ಸಮಾಪ್ತಿಯಾದುಪ್ಪುಂಡೆ. ದೇಪಂಡ ಒಲ್ಪ ಸಮರ್ಥ ಉಂಡು ಅಲ್ಪ ವ್ಯರ್ಥ ಉಪ್ಪುಣಕ್ಕೆ ಸಾಧ್ಯ ಇಚ್ಚಿ. ಎಂಚ ಪ್ರಕಾಶ ಅಂಚನೆ ಅಂಧಕಾರ ಜೊತೆ ಜೊತೆಟು ಉಪ್ಪುಜಿ. ಜ್ಞಾನ ಪ್ರಕಾಶವಾದುಂಡು ವ್ಯರ್ಥ ಅಂಧಕಾರವಾದುಂಡು. ವರ್ತಮಾನ ಸಮಯ ವ್ಯರ್ಥನೋ ಸಮಾಪ್ತಿ ಮಲ್ಪುನೆತ್ತ ಕಡೆ ಗಮನ ಒಪ್ಪಡಾಪುಂಡು. ಮಾತೆರ್ದಲ ಮುಖ್ಯ ಪಾತೆರ ಸಂಕಲ್ಪರೂಪಿ ಬೀಜನು ಸಮರ್ಥವಾದ ಮಲ್ಪಡಾಪುಂಡು. ಒಂಜಿ ವೇಳೆ ಸಂಕಲ್ಪರೂಪಿ ಬೀಜ ಸಮರ್ಥವಾದಿತ್ತಂಡ ವಾಣಿ ಕರ್ಮ ಪಂಡ ಶಬ್ದ ಕರ್ಮ ಸಂಬಂಧ ಸಹಜವಾದ ಸಮರ್ಥವಾದೇ ಬಿಡ್ಪುಂಡು. ಐನೆರ್ದವರ ಜ್ಞಾನ ಸ್ವರೂಪ ಅರ್ಥಾತ್ ಪ್ರತಿ ಸಮಯ ಪ್ರತಿ ಸಂಕಲ್ಪ ಪ್ರತಿ ಸೆಕೆಂಡ್ ಸಮರ್ಥ ಆದುಪ್ಪುಂಡು. ಯೋಗಿ ಆತ್ಮಲಂತೂ ಮಾತೆರ್ಲಾದುಲ್ಲರು ಆಂಡ ಪ್ರತಿ ಸಂಕಲ್ಪ ಸ್ವತಃ ಯೋಗಯುಕ್ತ ಯುಕ್ತಿಯುಕ್ತ ಆದುಪ್ಪುಂಡು. ಇಂದೆಟ್ಟು ನಂಬರ್ ವಾರ ಉಂಡು. ದೇಗ್ ನಂಬರ್ ಆದ ಆಯರು ಏಪ ವಿಧಾತ ಒರಿಯಾದುಲ್ಲಿರು ವಿಧಿ ಒಂಜಾದುಂಡು. ಆಂಡಲ ಸಹ ನಂಬರ್ ದೇಗ್ ಬಾಪ್ತಾದಿರ ತೂಯಿರು ಯೋಗಿ ಅಂತೂ ಆದುಲ್ಲರು ಆಂಡ ಪ್ರಯೋಗಿ ಕಡಿಮೆ ಆದುಲ್ಲರು. ಯೋಗನು ಮಲ್ಪುನಿ ಅಂಚನೆ ಮಲ್ಪವನಿ ರಡ್ಡೆಟ್ಲ ಮಾತೆರ್ಲ ಬುದ್ಧಿವಂತರಾದುಲ್ಲರು. ಇಂಚಿನಕುಲು ಏರಾಂಡಲ ಉಲ್ಲರ. ಏರು ಯೋಗ ಮಲ್ಪೆರೆಗ್ ಬರ್ಪುಜೇರು ಎಂಚ ಯೋಗ ಮಲ್ಪುನಿ ಮಲ್ಪನೆಟ್ಟು ಯೋಗ್ಯ ಆದುಲ್ಲರು. ಇಂದುವೇ ರೀತಿ ಪ್ರಯೋಗ ಮಲ್ಪನೆಟ್ಟು ಯೋಗ್ಯ ಆದುಪ್ಪುಡು ಅಂಚನೆ ಮಲ್ಪವಡು. ಇಂದೆಕ್ ಪನ್ಪೆರು ಯೋಗಿ ಜೀವನ ಅರ್ಥಾತ್ ಯೋಗಯುಕ್ತ ಜೀವನ ಇತ್ತೆ ಪ್ರಯೋಗಿ ಜೀವನದ ಅವಶ್ಯಕತೆ ಉಂಡು. ಏರು ಯೋಗದ ಪರಿಭಾಷೆನು ತೆರಿಯೊಂದರು ವರ್ಣನೆನು ಮಲ್ಪರು. ಅತ್ತಂಡ ಮಾತಾ ವಿಶೇಷತೆಲು ಪ್ರಯೋಗಡು ಬರ್ಪುಂಡೆ. ಸುರುಸುರುಕು ನಿಕ್ಲೆ ನಿಕುಲು ಚಕ್ ಮಲ್ತೊನುಡು. ತಮ್ಮ ಸಂಸ್ಕಾರದ ಪರಿವರ್ತನೆಡು ಓಡೆ ಮುಟ್ಟ ಯೋಗ್ಯ ಆದುಲ್ಲರು. ದೇಪಂಡ ನಿಕ್ಲ ಮಾತೆರ್ನಲ ಶ್ರೇಷ್ಠ ಸಂಸ್ಕಾರನೆ ಶ್ರೇಷ್ಠ ಸಂಸಾರದ ರಚನೆದ ಬುನಾದಿಯಾದುಂಡು. ಒಂಜಿ ವೇಳೆ ತಲಪಾಯ ಶಕ್ತಿಶಾಲಿಯಾದಿತ್ತಂಡ ಬೇತೆ ಮಾತಾ ಪಾತ್ರಗಳು ಸ್ವತಃವಾದ ಶಕ್ತಿಶಾಲಿಯಾದ ಬುಡ್ಪುಂಡು. ಮುಲ್ಪತೂಲೆ ಸಂಸ್ಕಾರಳ ಸಮಯಡು ಒಲ್ಪ ಮೋಸ ಮಲ್ಪು ಜತ್ತೆ. ಶ್ರೇಷ್ಠ ಸಂಸ್ಕಾರನು ಪರಿವರ್ತನೆ ಮಲ್ಪುನಂಚಿನಕುಲು ಎಂಚಿನನೇ ವ್ಯಕ್ತಿಯಾದುಪ್ಪಾಡು ವಸ್ತು ಉಪ್ಪಾಡು ಪರಿಸ್ಥಿತಿ ಉಪ್ಪಾಡು ಯೋಗದ ಪ್ರಯೋಗ ಮಲ್ಪುನಂಚಿನ ಆತ್ಮಲು ಶ್ರೇಷ್ಠ ತೆರೆದು ಸಾಧಾರಣ ತೆರೆದು ಗದ್ಯರ ಸಾಧ್ಯಜ್ಜಿ. ಈ ರೀತಿಯತ್ತು ಪಾತ್ರನೇ ಈ ರೀತಿ ಇತ್ತಿರು ವ್ಯಕ್ತಿ ಈ ರೀತಿ ಇತ್ತಿರು ವಾಯುಮಂಡಲನೇ ಈ ರೀತಿ ಇತ್ತಿರು. ಆ ಕಾರಣ ಶ್ರೇಷ್ಠ ಸಂಸ್ಕಾರವನ್ನು ಪರಿವರ್ತನೆ ಮಲ್ತದ ಸಾಧಾರಣತೆ ಅತ್ತಂಡ ವ್ಯರ್ಥನು ಮಲ್ತು ಬಿಡಿಯಾರು. ಅಂಚಂದು ಮುಕುಲಿನ ಪ್ರಯೋಗಿ ಆತ್ಮ ಪಂದು ಪನ್ಪರೆ. ಒಂಜಿ ವೇಳೆ ಸಮಯಡು ಯೋಗದ ಶಕ್ತಿದ ಪ್ರಯೋಗ ಆಪುಜಿ ಪಂದಿತ್ತಂಡ ಇಂದೆಕ್ ದಾದಂದ ಪನುಡಾಪುಂಡು. ಸುರುಕಿ ಈ ತಲಪಾಯನು ತೂಲೆ ಓಡೆ ಮುಟ್ಟ ಸಮಯಡು ಪ್ರಯೋಗಿಯಾದುಲ್ಲೆ ಪಂಡು. ಒಂಜಿ ವೇಳೆ ಸ್ವಯಂನ ಸಂಸ್ಕಾರ ಪರಿವರ್ತನೆ ಆದಿಜ್ಜಿ ಪಂದಿತ್ತಂಡ ಹೊಸ ಸಂಸಾರದ ಪರಿವರ್ತಕರು ಎಂಜಾಪರು. ಪ್ರಯೋಗಿ ಆತ್ಮದ ಸುರೂತ ಚಿಹ್ನೆಯಾದುಂಡು ಸಂಸ್ಕಾರದ ಮಿತ್ತು ಸದಾ ಪ್ರಯೋಗಡು ವಿಜಯಿ. ರಡ್ಡನೆ ಚಿಹ್ನೆಯಾದುಂಡು ಪ್ರಕೃತಿದ ಮುಖಾಂತರ ಬರ್ಪುನಂಚಿನ ಪರಿಸ್ಥಿತಿದ ಮಿತ್ತು ಯೋಗದ ಪ್ರಯೋಗದ ಮುಖಾಂತರ ವಿಜಯಿ. ಸಮಯ ಪ್ರತಿ ಸಮಯ ಪ್ರಕೃತಿದ ಏರುಪೇರು ಸಹ ಯೋಗಿ ಆತ್ಮನು ತಮ್ಮ ಕಡೆ ಆಕರ್ಷಣೆ ಮಲ್ಪುಂಡು. ಇಂಚಿನ ಸಮಯಡು ಯೋಗದ ವಿಧಿ ಪ್ರಯೋಗಡು ಬರ್ಪುಂಡೆ. ಕೆಲವೊಂದು ಸಾರಿ ಯೋಗಿ ಪುರುಷರೇ ಅತ್ತಂಡ ಪುರುಷೋತ್ತಮ ಆತ್ಮರಿಗೆ ಪ್ರಕೃತಿ ಪ್ರಭಾವಿತರಾದ ಮಲ್ಪುಜತ್ತೆ. ದಯಪಂಡ ಬ್ರಾಹ್ಮಣ ಆತ್ಮರು ಪುರುಷೋತ್ತಮ ಆತ್ಮ ಆದುಲ್ಲರು ಪ್ರಕೃತಿ ಪುರುಷೋತ್ತಮ ಆತ್ಮದ ದಾಸಿ ಆದುಂಡು. ಮಾಲೀಕ ದಾಸಿದ ಪ್ರಭಾವಡು ಬತ್ತು ಬುಡಿಯರ್ಡ ಇಂದಕ್ಕೆ ದಾದಂದು ಪನ್ಪೇರು. ಇತ್ತೆ ಪುರುಷೋತ್ತಮ ಆತ್ಮರಿಗೆ ಪ್ರಕೃತಿದ ಸಾಧನೆಲು ಅಂಚನೆ ಸಂರಕ್ಷಣೆದ ರೂಪೊಡು ಪ್ರಭಾವಿಯಾದ ಮಲ್ಪುನು. ಸಾಧನೆ ಅತ್ತಂಡ ಸಾಲವೇಷನಿನ ಆಧಾರದ ಮಿತ್ತು ಸಂರಕ್ಷಣೆದ ಆಧಾರದ ಮಿತ್ತು ಯೋಗಿ ಜೀವನವಾದುಂಡು. ಸಾಧನೆ ಅತ್ತಂಡ ಸಾಲವೇಷನ ಕಡಿಮೆಯಾಂದ ಸಂರಕ್ಷಣೆ ಕಡಿಮೆಯಾಂಡ ಯೋಗಯುಕ್ತ ಕಡಿಮೆ. ಇಂದಕ್ಕೆ ಪನ್ಪೇರು ಪ್ರಭಾವಿತಾಪುನಿ ಪಂದು. ಯೋಗಿ ಅತ್ತಂಡ ಪ್ರಯೋಗಿ ಆತ್ಮದ ಸಾಧನದ ಎದುರು ಸಾಧನಲು ಸ್ವತವಾದ ಸ್ವಯಂ ಬರ್ಪುನು. ಸಾಧನದ ಆಧಾರ ಉಪ್ಪೆರಬಲ್ಲಿ ಅಂಡ ಸಾಧನೆ ಸಾಧನನು ಸ್ವತವಾದ ಆಧಾರ ಮಲ್ಪುನು. ಇಂದಕ್ಕೆ ಪನ್ಪೇರು ಪ್ರಯೋಗಿ ಆತ್ಮ. ಅಂಜಂಡ ಚಕ್ ಮಲ್ತೊನ್ಲೆ ಸಂಸ್ಕಾರ ಪರಿವರ್ತನೆ ವಿಜಯಿ ಅಂಚನೆ ಪ್ರಕೃತಿದ ಪ್ರಭಾವದ ಮಿತ್ತು ವಿಜಯಿ ಓಡೆ ಮುಟ್ಟ ಆದುಲ್ಲರು ಮೂಜನೆ ಚಿಹ್ನೆಯಾದುಂಡು ವಿಕಾರದ ಮಿತ್ತು ವಿಜಯಿ. ಯೋಗಿ ಅತ್ತಂಡ ಪ್ರಯೋಗಿ ಆತ್ಮದ ಮಿತ್ತು ಈ ಐನು ವಿಕಾರ ಓವು ಬೇತಕ್ಲಿಗೆ ವಿಪರೀತ ವಿಷಭರಿತ ಸರ್ಪ ಆದುಪ್ಪುಂಡು. ಅಂಡ ನಿಕುಲು ಯೋಗಿ ಪ್ರಯೋಗಿ ಆತ್ಮ ಆದು ಆತ್ಮಗಾದು ಈ ಸರ್ಪ ಕೆಕ್ಕಿಲ್ದ ಮಾಲೆ ಅದು ಬಿಡ್ಪುಂಡು. ನಿಕುಲು ಬ್ರಾಹ್ಮಣರ್ನ ಅತ್ತಂಡ ಬ್ರಹ್ಮ ಬಾಬನ ಅಶರೀರಿ ತಪಸ್ವಿ ಶಂಕರನ ಸ್ವರೂಪದ ನೆನಪಾರ್ಥ ಇತ್ತೆಲ ಸಹ ಭಕ್ತರು ಪೂಜೆ ಅಂಚನೆ ಗಾಯನ ಮಲ್ಪೇರು. ರಡ್ಡನೆ ನೆನಪಾರ್ಥ ಈ ಸರ್ಪ ತಮ್ಮ ಅಧೀನ ಈ ರೀತಿಯಾದ ಬುಡ್ಪುಂಡು. ತಮ್ಮ ಖುಷಿರ್ದು ನರ್ತನ ಮಲ್ಪನಂಚಿನ ಸ್ಥಿತಿ ಆದು ಬುಡ್ಪುಂಡು. ಏಪ ವಿಜಯಾದು ಪರ ಅಪಗ ವಾ ಅನುಭವನು ಮಲ್ಪರು ವಾ ಸ್ಥಿತಿ ಇಪ್ಪುಂಡು. ಖುಷಿಟ್ಟು ನರ್ತನ ಮಲ್ತೊಂದುಲ್ಲರತ್ತೆ. ಈ ಸ್ಥಿತಿತ ಸ್ಟೇಜಿನ ವಾ ರೂಪೊಡು ತೊಜಿಪೇರು ಸ್ಥಿತಿನ ಸಹ ಸ್ಟೇಜ್ ಬಂದು ಪನ್ಪೇರು. ಇಂದೆತ್ತಲೆಕನೆ ವಿಕಾರದ ಮಿತ್ತು ವಿಜಯಾದುಲ್ಲರು. ಇಂದೆಕ್ ಪನ್ಪೇರು ಪ್ರಯೋಗಿ. ಇಂದೇನು ಚೆಕ್ ಮಲ್ತೊನ್ಲೆ ಓಡೆ ಮುಟ್ಟ ಪ್ರಯೋಗಿ ಆದುಲ್ಲೆ. ಒಂಜು ವೇಳೆ ಯೋಗದ ಸಮಯಡು ಪ್ರಯೋಗ ಇಜ್ಜಿ, ಯೋಗದ ವಿಧಿರ್ದು ಪ್ರಯೋಗ ಇಜ್ಜಿ, ಯೋಗದ ವಿಧಿರ್ದು ಸಮಯಡು ಸಿದ್ಧಿ ಇಜ್ಜಿ ಪಂದಿತ್ತಂದ ಯಥಾರ್ಥ ವಿಧಿ ಪಂದು ಪನ್ಪೇರೆ. ಸಮಯ ತನ್ನ ತೀವ್ರ ಗತಿನ ಸಮಯದ ಪ್ರತಿ ಸಮಯ ತೊಜಿಪವುಂಡು. ಅನೇಕ ಪಂಡ ಮಸ್ತುಡು ಅಧರ್ಮ ತಮೋ ಪ್ರಧಾನತೆ ಪ್ರತಿಯೊಂದು ಕ್ಷೇತ್ರಡ್ಲ ತೀವ್ರ ಗತಿಡು ವೃದ್ಧಿಯಾವೊಂದು ಪೋನುಂಡು. ಇಂಚಿನ ಸಮಯಡು ತಮ್ಮ ಯೋಗದ ವಿಧಿತ ವೃದ್ಧಿ ಅತನ್ನ ವಿಧಿತ ಸಿದ್ಧಿನ ವೃದ್ಧಿ ತೀವ್ರ ಗತಿರ್ದ ಆಪನ ಅವಶ್ಯಕತೆ ಉಂಡು. ನಂಬರ್ ದುಂಬು ಪೋಪುನಂಚಿನ ಆಧಾರವಾದುಂಡು. ಪ್ರಯೋಗಿ ಆಪುನಂಚಿನ ಸಹಜ ವಿಧಿ ಬಾಪ್ತಾದರು ಎಂಚಿನ ತೋನುಲ್ಲಿರಂದ ಸಮಯಡು ಪ್ರಯೋಗ ಮಲ್ಪುನೆಟ್ಟು ತೀವ್ರ ಗತಿದ ಬದಲಾದ ಸಾಧಾರಣ ಗತಿಯಾದುಂಡು. ಇತ್ತೆ ಇಂದೇನು ಜಾಸ್ತಿ ಮಲ್ತೊನ್ಲೆ ಅಂಚಂದು ದಾದಾಪುಂಡು. ಸಿದ್ಧಿ ಸ್ವರೂಪ ಅನುಭವ ಮಲ್ತೊಂದು ಪೋಂದು ವರ ತಮ್ಮ ಜಡಚಿತ್ರದ ಎದುರುಡು ಸಿದ್ಧಿನ ಪ್ರಾಪ್ತಿ ಮಲ್ಪುನಂಚಿನ ಅನುಭವನು ಮಲ್ತೊಂದುಲ್ಲರು. ಚೈತನ್ಯಡು ಸಿದ್ಧಿ ಸ್ವರೂಪ ಆದುಲ್ಲೇರು. ಅಪಗ ನೆನಪಾರ್ಥ ಪಂಡು ನಡತೊಂದು ಬೈದನು. ರಿದ್ಧಿ ಸಿದ್ಧಿ ಅಂತೂ ಅತ್ತು ವಿಧಿರ್ದು ಸಿದ್ಧಿ ತೆರಿಂಡೆ ಎಂಚಿನ ಮಲ್ಪೊಡು ಪಂಡು ಮಾತಲ ಉಂಡು. ಅಂಡ ಸಮಯಡು ಪ್ರಯೋಗ ಮಲ್ಪುನಿ ಅಂಚನೆ ಪ್ರಯೋಗ ಸಫಲ ಮಲ್ಪುನಿ ಇಂದೆಕ್ ಪನ್ಪೇರು ಜ್ಞಾನ ಸ್ವರೂಪ ಆತ್ಮ. ಇಂಚಿನ ಜ್ಞಾನ ಸ್ವರೂಪ ಆತ್ಮಲೆ ಅತಿ ಸಮೀಪ ಅಂಚನೆ ಅತಿ ಪ್ರಿಯ ಆದುಲ್ಲೇರು. ಎಡ್ಡ ವಿಷಯ ಸದಾ ಯೋಗದ ವಿಧಿತ ಮುಖಾಂತರ ಶ್ರೇಷ್ಠ ಸಿದ್ಧಿನ ಅನುಭವ ಮಲ್ಪುನಂಚಿನ ಸದಾ ಸಾಧಾರಣ ಸಂಸ್ಕಾರನು ಶ್ರೇಷ್ಠ ಸಂಸ್ಕಾರಡು ಪರಿವರ್ತನೆ ಮಲ್ಪುನಂಚಿನ ಸದಾ ಪ್ರಕೃತಿ ಜೀತಿ ವಿಕಾರದ ಮಿತ್ತ ವಿಜಯನು ಪ್ರಾಪ್ತಿ ಮಲ್ಪುನಂಚಿನ ವಿಜಯ ಆತ್ಮಲೆಗು ಸದಾ ಪ್ರಯೋಗದ ಗತಿನ ತೀವ್ರ ಅನುಭವ ಮಲ್ಪುನಂಚಿನ ಜ್ಞಾನ ಸ್ವರೂಪ ಯೋಗಯುಕ್ತ ಯೋಗಿ ಆತ್ಮಲೆಗು ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಅಂಚನೆ ಬಾಬಗಳ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. 24 ನಂಬರ್ಡು ರಡ್ಜನ ಕುಮಾರಿನ ಸಮರ್ಪಣೆ ಸಮಾರೋಹದ ಐದು ಬೊಕ್ಕ ರಾತ್ರಿ 10 ಗಂಟೆಗೆ ಆಲ್ರೌಂಡರ್ ದಾದಿಜಿನಕುಲು ತಮ್ಮ ಪರತ್ ಶರೀರನು ಬುದ್ದು ಬಾಪ್ತಾದನ ಮಡಿಲ್ನ ಪಂಡ ಜಕ್ಕೆಲ್ನ ಸೇರಿರು. 25ನೇ ತಾರೀಕು ಮಧ್ಯಾಹ್ನಡು ಅಕಲ್ನ ಅಂತಿಮ ಸಂಸ್ಕಾರನು ಮಲ್ಪಡ ಬಯ್ಯಗು ಮುರಳಿದ್ ಬೊಕ್ಕ ದಾದಿಜನ ಜೊತೆ ಮಿಲನ ಮಲ್ಪುನ ಸಮಯ ಬಾಪ್ದಾದ ವಾ ಮಹಾವಾಕ್ಯನ್ ಉಚ್ಚಾರಣೆ ಮಲ್ತೆರು ಅವು ಈ ಪ್ರಕಾರವಾದುಂಡು. ಗೊಬ್ಬುಡು ಬೇತೆ ಬೇತೆ ಗೊಬ್ಬುನು ತೂವೊಂದುಲ್ಲರತ್ತೆ. ಸಾಕ್ಷಿಯಾದ್ ಆ ಗೊಬ್ಬುನು ತೂಪುನೆಟ್ ಮಜಾ ಬರ್ಪುಂಡತ್ತೆ. ಭಲೆ ಒವ್ವೆ ಉತ್ಸಾಹ ಉಪ್ಪು ಭಲೆ ಏರೇ ಶರೀರ ಬುಡಡ್ ರಡ್ಡ್ ಸಹ ಇಂಚಿನಾದುಪ್ಪುಂಡು. ಗೊಬ್ಬುಡು ಗೊಬ್ಬು ಆದುಪ್ಪುಂಡು ಅಂಚನೆ ಇಂದುವೇ ರೀತಿ ಅನಿಸುಂಡತ್ತೆ. ಎಂಚ ಗೊಬ್ಬು ಉಪ್ಪುಂಡು ಅಂಚನೆ ಸಮಯದ ಪ್ರಮಾಣ ಸಮಾಪ್ತಿಯಾದ್ ಬಿಡ್ಪುಂಡು. ಇಂದೆತ್ತ ಲೆಕ್ಕನೆ ಎಂಚಿನಾದುಂಡು ಸಹಜ ಸಮಾಪ್ತಿ ಆಂಡ್ ಪಂದಿತ್ತಂಡ ಗೊಬ್ಬೇ ಅನಿಸುಂಡು. ಪ್ರತಿ ಆತ್ಮದ ತಮ್ಮ ತಮ್ಮನೆ ಪಾತ್ರ ಉಪ್ಪುಂಡು. ಸರ್ವ ಆತ್ಮದ ಪ್ರತಿ ಶುಭ ಭಾವನೆ ಮಸ್ತ್ ಆತ್ಮದ ಶುಭ ಭಾವನೆ ಪ್ರಾಪ್ತಿಯಾಪುಂಡು. ಸಹ ಪ್ರತಿ ಆತ್ಮದ ಭಾಗ್ಯದ ಸಿದ್ಧಿಯಾದುಂಡು. ಅಂಚಾಂದ್ ದಾದಾಂಡ್ ಎಂಚಿನ ತೂವೊಂದುಲ್ಲರ ಆಟನು ತೂವೊಂದುಲ್ಲರ ಅತ್ತು ಮೃತ್ಯುನು ತೂವೊಂದುಲ್ಲರ. ಒಂಜಿ ಕಡೆ ಅವೇ ಅಲೌಕಿಕ ಸ್ವಯಂನು ವರನು ತೂವೊಂದುಲ್ಲರು. ಬೊಕ್ಕ ನನೊಂಜಿ ಕಡೆ ಶರೀರ ಬದಲಾವಣೆದ ಗೊಬ್ಬುನು ತೂವೊಂದುಲ್ಲರು. ಅಂಡ ರಡ್ಡ್ ದಾದಾದುಂಡು ಗೊಬ್ಬುಡು ಗೊಬ್ಬು ವ್ಯತ್ಯಾಸ ಆದುಂಡತ್ತೆ. ಸ್ಥಿತಿಟ್ ವ್ಯತ್ಯಾಸ ಆದುಂಡೆ ಅಲೌಕಿಕ ಸ್ವಯಂನು ತೂಪುನೆಟ್ಟು ಶರೀರ ಬದಲಾವಣೆ ಆಪುನೆನು ತೂವೊಂದುಪ್ಪುನೆಟ್ಟು ವ್ಯತ್ಯಾಸ ತೋಜಿದು ಬರ್ಪುಂಡೆ. ಒಂತೆ ಅಲೆ ಬದಲಾವಣೆ ತೋಜಿದು ಬರ್ತುಂಡೆ ಅತ್ತು ಇಜ್ಜೆ. ಸಾಕ್ಷಿಯಾದ ಗೊಬ್ಬುನು ತೂನಗ ಅತ್ತುಂಡ ತಮ್ಮ ವಿಧಿರ್ದು ಅಂಚನೆ ಅಕುಲು ತಮ್ಮ ವಿಧಿರ್ದು ಸಹಜ ನಷ್ಟಮೋಹಿಯ ಪುನಿ ಇದು ಮಸ್ತ್ ಕಾಲದ ಯೋಗದ ವಿಧಿದ ಸಿದ್ಧಿಯಾದುಂಡು. ನಷ್ಟಮೋಹ ಸಹಜ ಮೃತ್ಯುದ ಸಹಜ ಸಾವುದ ಆಟನು ತೂವೊಂದುಲ್ಲರು. ಈ ಆಟದ ವಾ ರಹಸ್ಯನು ತೂವೊಂದುಲ್ಲರು. ದೇಹದ ಸ್ಮೃತಿರ್ದು ಉಪರಾಮ ಪಂಡ ಶ್ರೇಷ್ಠತೆ ಭಲೆ ವ್ಯಾಧಿದ ಮುಖಾಂತರ ಭಲೆ ವಿಧಿತ ಮುಖಾಂತರ ಅಂಚನೆ ಒವ್ವೆ ಆಕರ್ಷಣೆ ಅಂತಿಮ ಸಮಯಡು ಆಕರ್ಷಣೆಯರೆ ಬಲ್ಲಿ. ಇಂದಕ್ಕೆ ಪನ್ಪೇರು ಸಹಜವಾದ ಶರೀರವನ್ನು ಬದಲಾವಣೆ ಮಲ್ಪುನಿ ಪಂದು. ಅಂಚಂದು ದಾದ ಮಲ್ಪೊಡು ನಷ್ಟಮೋಹ ಸೆಂಟರ್ ಸಹ ನೆನಪುಗು ಬರ್ರೆ ಬಲ್ಲಿ. ಈ ರೀತಿಯತ್ತು ಒವ್ವೆ ವಿದ್ಯಾರ್ಥಿಲು ನೆನಪುಗು ಬತ್ತೆರಡ ಒವ್ವೆ ಸೆಂಟರ್ದ ವಸ್ತು ನೆನಪುಗು ಬತ್ತಂಡ ಒವ್ವೆ ದೂರ ಮಲ್ಪುನಂಚಿನವು ನೆನಪುಗು ಬತ್ತಂಡ ಮಾತೆರ್ದಲ ಭಿನ್ನ ಅಂಚನೆ ಬಾಬಾಗ ಪ್ರಿಯ ಸುರುತಲೆಕನೆ ದೂರವಾದ ಬುಟ್ಪರತೆ. ಒವ್ವೆ ಆಶ್ರಯನು ಮಲ್ತೊಂಡ್ರೆ ಬಲ್ಲಿ ಕೇವಲ ಗುರಿ ಮಾತ್ರ ಅಂಚನೆ ಒವ್ವೆ ಸೆಲೆ ತಪ್ಪೆರ ಬಲ್ಲಿ. ಎಡ್ಡೆ ವಿಷಯ ನಿರ್ಮಲ ಶಾಂತಿ ದಾದಿಜನೊಟ್ಟಿಗೆ ಮಿಲನ ಸಂಘಟನೆ ಇಷ್ಟಾಪುಂಡತ್ತೆ. ಸಂಘಟನೆದ ವಿಶೇಷ ಶೋಭೆಯಾದುಲ್ಲರು. ಮಾತೆರ್ನಲ ದೃಷ್ಟಿ ಏತು ಪ್ರೀತಿರ್ದು ನಿಖಲ್ನ ಮಾತೆರ್ನಲ ಕಡೆಗೆ ಪೋವೊಂದುಂಡು. ಓಡೆ ಮುಟ್ಟ ಏತು ಸೇವೆ ಉಂಡು ಆತೇ ಸೇವೆ ಶರೀರದ ಮುಖಾಂತರ ಆವಡೆ ಆಪುಂಡು. ಎಂಚಾಂಡಲ ಮಲ್ಪುಲೆ ಶರೀರ ನಡತೊಂದೇ ಉಂಡು. ಶರೀರನು ನಡಪವನಂಚಿನ ವಿಧಿ ಬತ್ತನತ್ತೆ ಎಡ್ಡೆ ರೀತಿಡು ನಡತೊಂದುಂಡು. ದೇಪಂಡ ಬಾಬಾ ಅಂಚನೆ ಮಾತೆರ್ನಲ ಆಶೀರ್ವಾದ ಉಂಡು. ಖುಷಿಯಾದುಪ್ಪೊಡು ಬೊಕ್ಕ ಖುಷಿನ ಪಟ್ಟೋಡು. ಬೇತೆ ದಾದಬೋಡು ಕೆಲಸ ಉಂಡು ಮಾತೆರ್ನಲ ತೂದು ತೂದು ಏತೊಂಜಿ ಖುಷಿಯಾದ ಉಲ್ಲರಂದಿತ್ತಂಡ ಖುಷಿನ ಪಟ್ಟೋಡತ್ತೆ. ತಿನ್ನೊಂದುಲ್ಲರು ಪಟ್ಟೊಂದುಲ್ಲರು ನಿಕುಲು ಮಾತೆರ್ಲ ಒಂಜೊಂಜಿ ದರ್ಶನೀಯ ಮೂರ್ತಿಯಾದುಲ್ಲರು. ಮಾತೆರ್ನಲ ದೃಷ್ಟಿ ನಿಮಿತ್ತ ಆತ್ಮದ ಕಡೆಗೆ ಪೋಂದುಂಡು ಪಂಡ ದರ್ಶನೀಯ ಮೂರ್ತಿ ಆವೊಂದುಲ್ಲರತ್ತೆ. ಎಡ್ಡೆ ವಿಷಯ ಅವ್ಯಕ್ತ ಬಾಪ್ತಾದನ ಪರ್ಸನಲ್ ಮಿಲನ ಒಂಜಿ ಬ್ರಾಹ್ಮಣ ಜೀವನದ ಆಧಾರ ನೆನಪು ಅಂಚನೆ ಸೇವೆ. ಡ್ರಾಮಾ ಅನುಸಾರ ಬ್ರಾಹ್ಮಣ ಜೀವನಡು ಮಾತೆರೆಗ್ಲ ಸೇವೆದ ಚಾನ್ಸ್ ಸಿಕ್ಕಿನತೆ. ದಯಪಂಡ ಬ್ರಾಹ್ಮಣ ಜೀವನದ ಆಧಾರವಾದುಂಡು ನೆನಪು ಬೊಕ್ಕ ಸೇವೆ. ಒಂಜಿ ವೇಳೆ ನೆನಪು ಅಂಚನೆ ಸೇವೆ ನಿರ್ಬಲವಾದಿತ್ತಂಡ ಎಂಚ ಶರೀರದ ಆಧಾರ ನಿರ್ಬಲವಾದ ಬುಂಡ ಶರೀರ ಔಷಧರ್ದು ನಡಪುಡತ್ತೆ. ಬ್ರಾಹ್ಮಣ ಜೀವನಡ್ಲ ಒಂಜಿ ವೇಳೆ ನೆನಪು ಬೊಕ್ಕ ಸೇವೆದ ಆಧಾರ ಶಕ್ತಿಶಾಲಿಯಾದಿಜ್ಜಿಂದಿತ್ತಂಡ ನಿರ್ಬಲವಾದಿತ್ತಂಡ ಆ ಬ್ರಾಹ್ಮಣ ಜೀವನಡ್ಲ ಕೆಲವೊಂದು ಸರಿ ತೀವ್ರವಾದ ನಡಪುನು, ಕೆಲವೊಂದು ಸರಿ ಸಡಿಲವಾದ ನಡಪುನು, ಕೆಲವೊಂದು ಸರಿ ಬಲವಂತದ್ದು ನಡಪುನು. ಎರಾಂಡಲ ಸಹಯೋಗ ತಿಕ್ಕಡು ಎರ್ನಾಂಡಲ ಜೊತೆ ತಿಕ್ಕಡು ಕೆಲವೊಂದು ಸರಿ ಅವಕಾಶ ತಿಕ್ಕಂಡ ನಡತೊಂದುಪ್ಪೆ ಇಜ್ಜಿಂದಿತ್ತಂಡ ಸಡಿಲಾದ ಬುಡ್ಪುಂಡು ಬುಡ್ಪೆ. ಆ ಕಾರಣ ನೆನಪು ಬೊಕ್ಕ ಸೇವೆದ ವಿಶೇಷ ಆಧಾರ ಸದಾ ಶಕ್ತಿಶಾಲಿ ಅದುಪ್ಪುಡು. ರಡ್ಡು ಶಕ್ತಿಶಾಲಿ ಅದುಪ್ಪಡು. ಸೇವೆ ಮಸ್ತ್ ಉಂಡು ನೆನಪು ನಿರ್ಬಲವಾದುಂಡು. ಅತ್ತಂಡ ನೆನಪು ಮಸ್ತ್ ಎಡ್ಡೆ ಉಂಡು ಸೇವೆ ನಿರ್ಬಲವಾದಿತ್ತಂಡಲ ಸಹ ತೀವ್ರಗತಿಯವನಕ್ಕೆ ಸಾಧ್ಯ ಇಜ್ಜಿ. ನೆನಪು ಅಂಚನೆ ಸೇವೆಡು ತೀವ್ರಗತಿ ಇಪ್ಪುಡು ಶಕ್ತಿಶಾಲಿ ಅದುಪ್ಪುಡು. ರಡ್ಡು ಶಕ್ತಿಶಾಲಿ ಅದುಂಡೆ ಅತ್ತು ವ್ಯತ್ಯಾಸವಾದ ಬುಡ್ಪುಂಡೆ. ಕೆಲವೊಂದು ಸಾರಿ ಸೇವೆ ಜಾಸ್ತಿ ಆದ್ ಬುಡ್ಪುಂಡು, ಕೆಲವೊಂದು ಸಾರಿ ನೆನಪು ಜಾಸ್ತಿ ಆದ್ ಬುಡ್ಪುಂಡೆ. ರಡ್ಡ್ ಜೊತೆ ಜೊತೆಟ್ ಉಪ್ಪೊಡು. ನೆನಪು ಬೊಕ್ಕ ನಿಸ್ವಾರ್ಥ ಸೇವೆ. ಸ್ವಾರ್ಥದ ಸೇವೆ ಅತ್ತು. ನಿಸ್ವಾರ್ಥದ ಸೇವೆ ಆದಿತ್ತುಂಡ ಮಾಯಾಜೀತ ಆದುಪ್ಪುನಿ ಮಸ್ತ್ ಸಹಜ ಆದುಪ್ಪುನು. ಪ್ರತಿಯೊಂಜಿ ಕರ್ಮಡ್ಲ ಕರ್ಮದ ಸಮಾಪ್ತಿದ ಸುರುಕು ಸದಾ ವಿಜಯ ಆದುಪ್ಪುನಿ ತೋಜಿದ್ ಬರ್ಪುಂಡು. ವಿಜಯ ಆದ್ ಬುಡಿಯೆ ಪಂದ್ ಅಚಲ ನಿಶ್ಚಯದ ಅನುಭವ ಆದುಪ್ಪುನು. ಒಂಜಿ ವೇಳೆ ಬ್ರಾಹ್ಮಣ ಆತ್ಮದ ವಿಜಯ ಪುಜಿ ಪಂದಿತ್ತುಂಡ ನನ ಏರ್ನ ಆದುಪ್ಪೆರೆ ಸಾಧ್ಯ? ಕ್ಷತ್ರಿಯರ್ನ ಆಪುಂಡೋ ದಾನೋ? ಬ್ರಾಹ್ಮಣರ್ನ ವಿಜಯ ಅತ್ತೆ ಪ್ರಶ್ನೆಲು ಉಪ್ಪುಜಿ. ಮಲ್ತೊಂದುಲ್ಲರತ್ತೆ ನಡತೊಂದುಲ್ಲರತ್ತೆ ತುಲೆ ಬುಡ್ಪೆ ಆದು ಬುಂಡು ಆವಡೆ ಆಪುಂಡು ಈ ಶಬ್ದ ಬರಪುಜಿ. ಎಂಚಿನ ಆಪುಂಡೋ ಗೊತ್ತುಜ್ಜಿ ಆಪುಂಡು ಅತ್ತುಂಡ ಆಪುಜಿ ಈ ನಿಶ್ಚಯದ ಪಾತೆರೊಂಡೆ. ನಿಶ್ಚಯ ಬುದ್ಧಿ ವಿಜಯಂತಿ ಈ ಗಾಯನ ಉಂಡತ್ತೆ. ಏಪ ಪ್ರಾಕ್ಟಿಕಲ್ ಆದುಂಡು ಅಪಗನೆ ಗಾಯನ ಆದುಂಡತ್ತೆ. ನಿಶ್ಚಯ ಬುದ್ಧಿದ ಚಿಹ್ನೆ ಆದುಂಡು ವಿಜಯ ನಿಶ್ಚಿಂತ. ಎಂಚ ಒವ್ವೇ ಪ್ರಕಾರಡು ಏರೆಗಾಂಡಲ ಶಕ್ತಿ ಉಂಡುಂದಿತ್ತುಂಡ ಭಲೆ ಕಾಸುಪ್ಪಡು ಬುದ್ಧಿವಂತಿಪ್ಪಡು ಸಂಬಂಧ ಸಂಪರ್ಕ ಒಪ್ಪಡು ಅಕಲೆಗ್ ನಿಶ್ಚಯ ಬುದ್ಧಿ ಇಪ್ಪುಂಡು. ಇಂದು ಇಂದುದಾನೆ ಮಲ್ಲ ಪಾತೆರಂದು ಇಂದು ಒವ್ವೇ ಪಾತೆರತ್ತು. ತಮ್ಮ ಕೈತಲು ಮಾತಾ ಶಕ್ತಿ ಉಂಡು, ಕಾಸುದ ಶಕ್ತಿ ಉಂಡೆ ಅತ್ತಂಡ ಕಾಸುದ ಶಕ್ತಿ ಕೋಟ್ಯಾಧಿಪತಿದ ಕೈತಲು ಉಂಡೆ. ಮಾತೆರ್ದಲ ಮಲ್ಲ ಕಾಸಾದುಂಡೆ ಅವಿನಾಶಿ ಕಾಸು ಒವು ಸದಾ ಜೊತೆಟ್ ಉಪ್ಪುಂಡು. ಕಾಸುದ ಶಕ್ತಿ ಸಹ ಸಹಜ ಆದುಪ್ಪುಂಡು. ಬುದ್ಧಿದ ಶಕ್ತಿ ಸಹಜ ಉಪ್ಪುಂಡು. ಪದವಿದ ಶಕ್ತಿಲ ಸಹಜ ಆದುಂಡು. ಓ ಮಾತಾ ಶಕ್ತಿದ ಗಾಯನ ಉಂಡು. ಮಾತಾ ಶಕ್ತಿಲು ನಿಕಲೆಡ ಉಂಡು ಉಂಡತ್ತೆ ಅತ್ತಂಡ ಪ್ರಾಯಲೋಪವಾದ ಬುಡ್ಪುಂಡೆ. ಇಂದೆನ್ ಇಮರ್ಜಿ ರೂಪಡು ಅನುಭವ ಮಲ್ಪುಲೆ. ಈ ರೀತಿ ಅತ್ತು ಹಾಂ ಹೋಂ ಸರ್ವಶಕ್ತಿವಂತನ ಬಾಲೆ ಆಂಡ ಅನುಭವ ದುಪ್ಪುಜಿ. ಮಾತೆರ್ಲ ಸಂಪನ್ನ ಆದುಲ್ಲರ ಒಂತೆ ಒಂತೆ ಕಾಯಿಲೆ ಡುಲ್ಲರ ಸಮಯಡು ವಿಧಿತ ಮುಖಾಂತರ ಸಿದ್ಧಿ ಪ್ರಾಪ್ತಿ ಆಪುಂಡು. ಈ ರೀತಿ ಅತ್ತು ಸಮಯಡು ಆಪುಜಿ ಬೊಕ್ಕ ಐತಲೆಕನೆ ನಶೆ ಉಪ್ಪುಡು ಮಸ್ತ್ ಶಕ್ತಿ ಉಂಡು ಪಂದು. ತಮ್ಮ ಶಕ್ತಿಲೇನು ಮರಪೆರಬಲ್ಲಿ ಉಪಯೋಗ ಮಲ್ತೊಂದು ಪೋಡಾಪುಂಡು. ಒಂಜಿ ವೇಳೆ ಸ್ವಯಂನ ಪ್ರತಿ ಕಾರ್ಯಡು ಉಪಯೋಗಕ್ಕೂ ಬರ್ಪುಂಡು ಪಂದಿತ್ತಂಡ ಬೇತೆಕಲ್ನ ಕಾರ್ಯಡ್ಲ ಉಪಯೋಗ ಮಲ್ಪೊಲಿ. ಪಾಂಡವರಡ ಶಕ್ತಿ ಬೈದಿನತ್ತೆ ಅತ್ತು ಕೆಲವೊಂದು ಸಾರಿ ಕೋಪ ಬರ್ಪುಂಡೆ. ಒಂತೆ ಒಂತೆ ಕೋಪ ಬರ್ಪುಂಡೆ. ಎರಾಂಡಲ ಕೋಪ ಮಲ್ತೊಂಡೆರಡ ಕೋಪ ಬರ್ಪುಂಡೆ. ಎರಾಂಡಲ ಅವಮಾನ ಮಲ್ತೆರಡ ಕೋಪ ಬರ್ಪುಂಡೆ. ಇಂದು ಅಂತೂ ಇಂಚಾಂಡು ಎಂಚ ಶತ್ರು ಬರ್ಪೇರು ಪಂದಿತ್ತಂಡ ಸೋಲಾಪುಂಡು. ಮಾತೆಯರಿಗೆ ಒಂತೆ ಒಂತೆ ಮೋಹ ಬರ್ಪುಂಡೆ. ಪಾಂಡವರಿಗೆ ತಮ್ಮ ಪ್ರತಿ ಕಲ್ಪದ ವಿಜೇತನ ಸದಾ ಖುಷಿ ಇಮರ್ಜ ಆದುಪ್ಪುಡು. ಏಪಲ ಒವ್ವೇ ಪಾಂಡವರನ್ನು ನೆನಪು ದಿವಂಡರಡಲ ಪಾಂಡವ ಶಬ್ದವರ್ದೆ ವಿಜಯ ಎದುರಿಗು ಬರ್ಪುಂಡತ್ತೆ. ಪಾಂಡವ ಅರ್ಥಾತ್ ವಿಜಯ್. ಪಾಂಡವರನ ಕಥೆತ ರಹಸ್ಯದ ಆದಾದುಂಡು ವಿಜಯವಾದುಂಡತೆ. ಐದವರ ಪ್ರತಿ ಕಲ್ಪದ ವಿಜಯಿ ಇಮರ್ಜಿ ರೂಪಡು ನಶೆ ಉಪ್ಪಡು. ಇಮರ್ಜಿ ಅತ್ತು ಎಡ್ಡೆ ವಿಷಯ. ರಡ್ಡು ಮಾತೆರ್ನಲ ಮೂಲಕ ಮಾನ್ಯತೆ ಪ್ರಾಪ್ತಿ ಮಲ್ಪೆರೆ ನಿರ್ಮಾಣ ಆದುಲ್ಲರು. ಮಾತೆರ್ಲ ನಿಕ್ಲೆನು ನಿಕ್ಲು ಕೋಟಿಡು ಕೆಲವರು ಅಂಚನೆ ಕೆಲವರಡ್ಲ ಕೆಲವರು ಶ್ರೇಷ್ಠ ಆತ್ಮ ಅನುಭವ ಮಲ್ತೊಂದುಲ್ಲರ. ಅತ್ತಂಡ ಕೋಟಿಡ ಕೆಲವರು ಪಂದು ಗಾಯನ ಮಲ್ಪುನಿ ಅವು ಬೇತೆ ಏರೆಗೋ ಅತ್ತು ನಿಕ್ಲೆಗೋ. ಐಡ್ದವರ ಒಂಜೊಂಜಿ ಆತ್ಮದ ಮಹತ್ವ ಉಂಡು. ಅರ್ಥಾತ್ ಪ್ರತಿ ಆತ್ಮ ಮಹಾನ್ ಆದುಂಡು. ಎಂಚ ವೃಕ್ಷಗಾದು ಪನ್ಪೇರು ಏತು ಸಂಪನ್ನ ಆದುಪ್ಪುಂಡು ಆತು ಭಾಗ್ಯ ಆದುಪ್ಪುಂಡು. ಅಂಚನೆ ನಿರ್ಮಾಣತೆನೆ ಸೇವೆ ಮಲ್ಪುಂಡು. ಎಂಚ ವೃಕ್ಷದ ಭಾಗವಿಕ ಸೇವೆ ಮಲ್ಪುಂಡು. ಒಂಜಿ ವೇಳೆ ಬಗ್ಗಜಿಂದಿತ್ತಂಡ ಪಂಡ ಸೇವೆ ಮಲ್ಪುಜಿ. ಒಂಜಿ ಕಡೆ ಮಹಾನತೆ ಉಂಡು, ಅಂಚನೆ ನನೊಂಜಿ ಕಡೆ ನಿರ್ಮಾಣತೆ ಉಂಡು. ಅಂಚನೆ ಏರು ನಿರ್ಮಾಣ ಆದುಪ್ಪೇರು ಅಕುಲು ಸರ್ವೇರ್ನ ಮೂಲಕ ಮಾನ್ಯತೆಯನ್ನು ಪಡೆಪೇರು. ಸ್ವಯಂ ನಿರ್ಮಾಣ ಅಂದಿತ್ತಂಡ ಬೇತೆಕಲ್ನ ಮಾನ್ಯತೆ ಕೊರ್ಪೇರು. ಏರು ಅಭಿಮಾನರುಪ್ಪೇರು ಅಕಲಿಗೆ ಏರು ಸಹ ಮಾನ್ಯತೆ ಕೊರ್ಪುಜೇರು. ಅಕ್ಲೇರ್ದು ದೂರ ಬಲಿಪೇರು. ಅಂಚಂದು ಮಹಾನ್ ಅಂಚನೆ ನಿರ್ಮಾಣ ಆದುಲ್ಲರೋ ಅತ್ತು ಇಜ್ಜೋ ಇಂದೆತ ಚಿಹ್ನೆಯಾದುಂಡು ನಿರ್ಮಾಣರು ಮಾತೆರುಗ್ಲ ಸುಖನ್ ಕೊರ್ಪೇರು. ಒಲ್ಪನೆ ಪೋಂಡ ಎಂಚಿನನೆ ಮಲ್ತೆಡ್ಡಲ ಅವು ಸುಖದಾಯಿ ಆದುಪ್ಪುಂಡು. ಇಂದೆರ್ದು ಚೆಕ್ ಮಲ್ಪುಲೆ ಏತ್ ಮಹಾನ್ ಆದುಲ್ಲೆ. ಏರೇ ಸಂಬಂಧ ಸಂಪರ್ಕಡ್ ಬತ್ತೇರು ಸುಖದ ಅನುಭವ ಮಲ್ಪಾಡು. ಈ ರೀತಿ ಉಂಡೋ ಅತ್ತು ಕೆಲವೊಂದು ಸರಿ ದುಃಖೋಡು ತಿಕ್ಕದು ಬೂರುವರು. ನಿರ್ಮಾಣತೆ ಕಡಿಮೆ ಇತ್ತಂಡ ಸುಖಲ ಸಹ ಸದಾ ಕೊರ್ರೆ ಸಾಧ್ಯ ಇಜ್ಜಿ. ಐದವರ ಸದಾ ಸುಖ ಕೊಡೊಂದು ಸುಖ ಪಡೆಯೊಂದು ಸದಾ ಕೆಲವೊಂದು ಸರಿ ದುಃಖ ಕೊರೊಂದು ದುಃಖ ಪಡೆಯೊಂದು ಉಪ್ಪರು. ಒಂಜಿ ವೇಳೆ ಕೊರ್ಪುಜಿ ಆಂಡ ದೆತೊಂದು ಬುಡ್ಪೆರೋ ಒಂತೆ ಫೀಲ್ ಆಪುಂಡು ಪಂಡ ದೆತೊಂದು ಬುಡಿಲೆಕ್ಕ ಆಂಡತ್ತೆ. ಒಂಜಿ ವೇಳೆ ಏರ್ನನೆ ಒವ್ವೆ ಪಾತೆರಡು ಫೀಲ್ ಆಪುಂಡು ಪಂಡ ಇಂದೆಕ್ ಪನ್ಪೆರ್ ದುಃಖ ದೆತೊನುನಿ ಪಂದ್. ಆಂಡ ಏರೋ ಕೊರಿಯೆರ್ ಆಂಡ ನಿಕುಲು ದೆತೊನುಜರ್ ಇಂದು ಅಂತೂ ನಿಕಲ್ನ ಮಿತ್ತುಂಡತ್ತೆ. ಏರ್ನ ಕೈತಲು ದುಃಖನೇ ಉಂಡು ಅಕುಲು ಬೇತೆ ಎಂಚಿನ ಕೊರ ಸಾಧ್ಯ ದುಃಖನೇ ಕೊರ್ಪೆರತ್ತೆ. ಆಂಡ ನಿಕಲ್ನ ಕೆಲಸವಾದುಂಡು ಸುಖ ದೆತೊನುನಿ ಅಂಚನೆ ಸುಖ ಕೊರ್ಪುನಿ ಇಂಚತ್ ಏರೋ ದುಃಖ ಕೊರೊಂದುಲ್ಲೇರು ಪಂದ್ ಪನ್ಪರು. ಯಾನ್ ದಾದ ಮಲ್ಪಡು ಯಾನ್ ಕೊರ್ಪುಜಿ ಆಂಡ ಅಕುಲು ಕೊರಿಯೆರ್ ನಿಕುಲು ಚೆಕ್ ಮಲ್ಪೊಡು ಒಯ್ನ್ ದೆತೊನೊಡು ಒಯ್ನ್ ಬುಡೊಡು. ದೆತೊನ್ನೆಟ್ಲ ಬುದ್ಧಿವಂತಿಕೆ ಬೋಡತ್ತೆ. ಆಯ್ನೆರ್ದವರನೆ ಬ್ರಾಹ್ಮಣ ಆತ್ಮನ ಗಾಯನ ಉಂಡು ಸುಖದ ಸಾಗರನ ಜೋಕುಲು ಸುಖ ಸ್ವರೂಪ ಸುಖದೇವ ಆದುಲ್ಲೇರು ಅಂದು. ಸುಖ ಸ್ವರೂಪ ಸುಖದೇವ ಆತ್ಮ ಆದುಲ್ಲರು ದುಃಖದ ಪ್ರಪಂಚ ಬುಡ್ದು ಬುಡಿಯರು ಪಾರು ಮಲ್ತದು ಬುಡಿಯರು. ಅತ್ತು ಒಂಜಿ ಕಾರು ದುಃಖಡುಂಡು ನನೊಂಜಿ ಕಾರು ಸಂಗಮೆಗೊಟ್ಟು ಇಂಚತ್ತು ಇಂಚಂದು ಇಜ್ಜತ್ತೆ. ಒಂತೆ ಒಂತೆ ಅಲ್ಪ ಬುದ್ಧಿ ಒರಿದು ಬುಂಡು ಕಾರು ಇಜ್ಜಿ ಆಂಡ ಒಂತೆ ಬಿರೆಲು ಒರಿದು ಬುಂಡು ಏಪ ದುಃಖಧಾಮನು ಬುರ್ದು ಪೋಯರು ಆಯ್ದವರ ದುಃಖನು ಕೊರ್ರೆ ಬಲ್ಲಿ ದೆತೊನ್ರೆಲ ಬಲ್ಲಿ. ಎಡ್ಡೆ ವಿಷಯ ವರದಾನ ರಾಪನ ಕಳೆತ ಮುಖಾಂತರ ಬಾಬನ ಸಮಾನ ಆಲ್ರೌಂಡರ್ ಪಾತ್ರ ಅಭಿನಯ ಮಲ್ಪುನಂಚನ ಚಕ್ರವರ್ತಿ ಭವ. ಎಂಚ ಬಾಬಾ ಆಲ್ರೌಂಡ್ ಪಾತ್ರಧಾರಿಯಾದುಲ್ಲೇರು ಸಕ ಕೂಡ ಆಪೆರು ಬಾಬಾ ಸಹ ಆವಂದುಲ್ಲೇರು. ಈ ರೀತಿ ರಾಪುನ ಕಲೆತಕುಲು ವಾ ಸಮಯಡು ವಾ ಸೇವೆದ ಅವಶ್ಯಕತೆ ಇಪ್ಪುಂಡು ಐಟ್ ಸಂಪನ್ನ ಪಾತ್ರ ಅಭಿನಯ ಮಲ್ಪೆರೆ ಸಾಧ್ಯ. ಇಂದೇಕ್ ಪನ್ಪೆರು ಆಲ್ರೌಂಡ್ ರಾಪುನ ಪಕ್ಷಿ. ಅಕುಲು ಇಂಚಿನ ನಂಬರ್ 1 ಆದುಪ್ಪೇರು. ಅಕಲೆಗ್ ಒಲ್ಪನೆ ಸೇವೆ ಉಂಡು ಅಲ್ಪ ಮುಟ್ಟುದು ಉಡ್ಪೇರು. ಮಾತಾ ಪ್ರಕಾರದ ಸೇವೆಡ್ಲ ಸಫಲತಾ ಮೂರ್ತಿ ಆದುಪ್ಪೇರು. ಅಕಲೆಗ್ ಪನ್ಪೆರು ಚಕ್ರವರ್ತಿ ಆಲ್ರೌಂಡ್ ಪಾತ್ರಧಾರಿ. ಸ್ಲೋಗನ್ ಪರಸ್ಪರ ಒರಿಯಗೊರಿಯನ ವಿಶೇಷತೆಯನ್ನು ಸ್ಮೃತಿಟು ದಿವೊಂದು ಪ್ರಾಮಾಣಿಕರಾದುಪ್ಪುನಗ ಸಂಘಟನೆ ಏಕಮತವಾದ ಬುಡ್ಪುಂಡು. ಅಚ್ಚಾ ಓಂ ಶಾಂತಿ.